ಈರು ದೈವಗೂ ಪರಿಮಳ ಕೊರ್ರೆ ಸಾಧ್ಯ ಉಂಟು, ದೈವ ಈರಿಗೆ ಪರಿಮಳ ಕೊರ್ರೆ ಮಾತ್ರ ಸಾಧ್ಯ ಅಪ್ಪನು ಸರಿಯಾದ ಸನಾತನ ಸಂಸ್ಕೃತಿ ನಮ್ಮನ ತುಳುವರ್ನ ಸಂಸ್ಕೃತಿ ಒಂದೊಂದು ಬ್ಯಾತೆ ಸಂಸ್ಕೃತಿಯಿಂದ ಯಾನೆ ಈರೆಗೊಂಜಿ ಪ್ರಶ್ನೆಕ್ಕೆ ನೋಡಿ ಅವಳು ಪೂನ್ಲ ಮಂತ್ ಜೇರು ಪೂತ ಇಸಲ್ಲ ಒಂದು ಮಂತೆ ಕಾಡ ಪೂವೆ ಬೋಡು ಒಂಜಿ ಪೂತ ಇಸಲ ಪಾಂಡಲ ನಡಪುನು ನುಂಗು ನಂಚಿನ ಪೂಕುಲು ಕೆಲವು ನನ್ನ ಕೇಪಲ ಪೂವೆದಾಯಗ ನಮ್ಮನ ದೈವರದನೇನ ಎಕ್ಕಡೆ ಪಂಡಿರಿಗೆ ಒಂಜಿ ವ್ಯಾಖ್ಯಾನ ಕುಲ್ಲಾರ ಅಪ್ಪುಜಿ ಆ ಪೂತ ಮಿತ್ತಗಲೆ ಮೋಕೆತ್ತು ರಂಜೇದ ಪೂತ ವಾಯಿದ ಒಂಜಿ ವರ್ಷ ಪೂಕುಲ್ನ ವರ್ಗೀಕರಣ ಐಕಲ್ನ ಗುಣಲಕ್ಷಣ ಮಿತ್ತು ಕೇಪಲ ಪೂಕು ವಿಶೇಷ ಪರಿಮಳ ಜೀವ ಕೊರಿಂಚಿನ ಗಂಧೋಗು ಪರಿಮಳ ಪುಟ್ಟಾವ ಅಂತ ಗಂಧ ತರದಿನ ಪರಿಮಳಜ್ಜೆ ಶಿಕ್ಷಣವಂತ ಅವಿದ್ಯಾವಂತ ಇರ್ನಮ ಅಂಜನ ಗಂಧನ್ನಾಗ ಅವು ನ್ಯೂಟ್ರಲ್ ಸ್ಟೇಜ್ ಆಂಡ ನೀರ್ದನೇ ಒಂಜಿ ರುಚಿ ಬೇತಾಂಡ ಆಜಿ ಚಕ್ರುಲೆಡ್ ಮನುಷ್ಯನ ಆಧರಿಸದ ಪತೊಂದು ಪುನಃ ಚಕ್ರ ಮೂಲಾಧಾರ ಚಕ್ರ ಜಿಜ್ಞಾಸುಲೆಗೆ ಪೂರ ನಮಸ್ಕಾರ ಕರಿನ ಸಂಚಿಕೆಡು ಜಗದೀಶ್ ಬೇಬಿ ಮೇರು ತೋಟ ನೀರು ಪಂಡದಾದ ಐತ ವಿಶೇಷ ಅರ್ಥೋಲೆನ ತೆರಿಪಾದು ಕೊರಿಯರು ಈ ಸಂಚಿಕೆಡು ಕಾಡಪುರ್ಪ ಪಂಡದಾದ ಆ ಕಾಡಪುರ್ಪ ಪಂಡ ಐಟ್ ವಿಶೇಷವಾದ ಕೇಪಳ ಪೋಗ್ಲ ಮಹತ್ವ ಕೊರ್ಪೇರು ಅತ್ತಂಡ ಕಾಡಪುರ್ಪ ಅಂತ ಪನ್ಪೇರು ಸರಿ ಆಂಡ ಒವ್ವೊವು ಪೂನ್ಲ ದೈವವು ಅತಂಡ ದೇವರಿಗೆ ಅರ್ಪಣೆ ಮನ್ಪೊಲಿಯ ವಿಶೇಷವಾದ ಕಾಡಪುರ್ಪದ ಉಲಾಯಿಡಿಪ್ಪುನ ಒಳಗುಟ್ಟುಲುದಾದ ನೆತ್ತ ಬಗ್ಗೆವಂತೆ ಪಲಬು ಕೊರಡು ಬಂದಕೇನೋ ನಮಸ್ತೆ ಎಂಕ್ ತೆರಿನಾಥ ಪನ್ಪಿನ ಹಿಡಿದಿಲ್ಲ ಅಗುಲು ಎಂಕ್ ಗೋಚರ ಕೊರ್ನೇತೇನು ಪಂಡ್ರ ಪ್ರಯತ್ನ ಅಲ್ಪೇನೆ ಯಾನೆ ಈರೆಗೊಂಜಿ ಪ್ರಶ್ನೆಗೆ ನೋಡಿ ಇದ ಮುಟ್ಟ ಈರೆಂಕ್ ಪ್ರಶ್ನೆಗೆ ಕಾಡಪು ಕಾಟಕಲ್ಲು ತೋಡ ನೀರು ಒಂದು ದೈವಾರಾಧನೆ ಸರಿಯತೆ ಅವೇ ದೈವಾರಾಧನೆಡು ನಮ್ಮನ ಹಿರಿಯರ್ನ ಗುಲೆ ಪಂಡು ಕೊಡ್ತೀನಿ ಪಾತ್ರ ಪೂ ಪಾಡ್ನಡೆ ಪೂತ ಇಸಲ ಪಾಂಡ ಯಾವ ಬಂದು ಸರಿಯತೆ ಅವುಗಳು ಪೂನ್ಲ ಮಂತ್ ಜೇರು ಪೂತ ಇಸಲ್ಲ ಒಂದು ಮಂತೇರು ಯಾನು ನೆತ್ತ ದುಂಬದ ಸಂಚಿಕೆ ನಮ್ಮ ಪಂಡತೆ ಆರಾಧನೆನ ಸರಳತೆಡ ದೀವರೆ ಇಂಚಿನ ಪದಕುಲು ಬಳಕ್ಯಾತಿನೇ ಹೊರತು ಐಟು ಬೇತ ಅರ್ಥೋಲು ವಿಶೇಷ ಅರ್ಥೋಲು ದಲ ಜನ ಬಣ್ಣ ಒಂದ ನಮ್ಮನ ಸರಳ ಅರ್ಥ ಅಂಡ ಅವು ಸರಳ ಅನ್ನಗ ನಮ್ಮ ಎನ್ನಿನಾಥ ಸರಳ ಅತ್ತು ಮಸ್ತ್ ಸಂಕೀರ್ಣ ಎದಾಗ ಮಸ್ತ್ ಸಂಕೀರ್ಣ ಅನ್ನಗ ನಮಕ್ ದೈವದ ಬಗ್ಗೆ ಭಕ್ತಿ ಇಜ್ಜಿರ ನಮ್ಮ ದೈವದ ಬಗ್ಗೆ ತೆರೆದಿ ಜಡ ಒಂದು ಅದು ಭಾರಿ ಸಂಕೀರ್ಣ ವಿಚಾರ ನಮ್ಮ ದೈವದ ಬಗ್ಗೆ ಸಂಪೂರ್ಣವಾದ ತೆರಿಯ ನಂಗೆ ದೈವ ಬನ್ನ ಏನ ನಮ್ಮನ ದೈವನ್ನ ಎಂಚ ನಮ್ಮ ದೈವದೊಟ್ಟು ಎಂಚ ಇಪ್ಪಡು ನೀನು ಪೂರ ತೆರಿಯಡ ಅದ ಈರು ಪೂ ಪಾಡು ನಡೆ ಪೂತ ಇಸಲು ಪಾಂಡಲ ನಡಪುಂಡು ಕಾಡ ಪೂವೇ ಬೋಡು ಒಂಜಿ ಪೂತ ಇಸಲು ಪಾಂಡಲ ನಡಪುಂಡು ಒಂದೇ ನೆಕ್ಕ ನೆಡ್ ದುಂಬುದ ಸಂಚಿಕೆಡು ಪನ್ನಿ ಸನಾತನ ಸಂಸ್ಕೃತಿ ಪನ್ಪುಂಡು ಪತ್ರಂ ಫಲಂ ಪುಷ್ಪಂ ತೋಯಂ ಅಂದು ಪೂ ಪಾಡು ನಡೆ ಪೂತ ಇಸಲು ಪಾಂಡಲ ನಡಪುಂಡು ಹೌದಾ ಈಗ ಕಾಡಪೂವೆಂದು ಕಾಡಪೂವೆನಗ ಪ್ರಕೃತಿ ದತ್ತವಾದ ಪ್ರಕೃತಿ ಸಿಕ್ಕಿನವೇನು ಆ ಪ್ರಕೃತಿನ ನಿಯಮನ ಮಲ್ಪುನ ಸಮರ್ಪಣೆ ಮಲ್ಪುನ ಕ್ರಮ ಸರಿಯತೆ ಅಂಚದ ಪ್ರಕೃತಿ ದತ್ತವಾದ ಈರು ಸಾಂಕಿನ ಪೂ ಅವು ಏತಂಡಲ್ಲ ಮನುಷ್ಯನ ಸ್ಪರ್ಶೋಗು ಬತ್ತಿನ ಮನುಷ್ಯನ ಗುಣನು ಪಡೆ ಉಂಡೆವು ನಮ್ಮ ನಡ್ನೆ ಪೂತುಲೆ ಐಟು ವರ್ಷದಿಡಿ ಪೂ ಒಂದು ಸೀಸನ್ ಅಲ್ಲ ಪಿನವು ಸರಿಯತೆ ಮಕ್ಕ ಈಗ ಕ್ರಿಮಿ ಕೀಟೋಲ್ನ ಬಾಧೆ ಬಾರಿ ಜಾಸ್ತಿ ದೇನ ಮನುಷ್ಯನ ಸಂಪರ್ಕ ಬತ್ತಿನ ಪ್ರತಿಯೊಂದು ಜೀವಿ ಲಂಚನೆ ಮನುಷ್ಯನ ಎಂಚಿನ ಗುಣ ಉಂಡು ಹಾಳು ಗುಣ ಪೂರ್ವವೆಲ್ಲ ಐಕ್ಲೆಲ್ಲ ಬರ್ಪುಂಡು ಅವೇ ಪ್ರಕೃತಿ ದತ್ತವಾದ ಪುನಃ ಕೇಪಲ ಪೂ ಈರೆ ವರ್ಷದ ಇಡೀ ಸಿಕ್ಕೊಂಡು ಸರಿಯತೆ ನನ್ನ ಆ ಕೇಪಲ ಪೂವೆದಾಯಗಂದು ನಮ್ಮನ್ನ ಹಿರಿಯರು ಕೇಪಲ ಪೂ ಎತ್ತು ಒಂಜಾತ ಪೂಕುಲೇನು ವರ್ಗೀಕರಣ ಮಲ್ದೇರು ಆರಾಧನೆಡು ಏನು ಸನಾತನ ಸಂಸ್ಕೃತಿಗೆ ಹೋಲಿಸೋದು ಬಂದ್ಪಿನಿ ಸನಾತನ ಸಂಸ್ಕೃತಿ ನಮ್ಮನ್ನ ತುಳುವರ್ನ ಸಂಸ್ಕೃತಿ ಒಂದೊಂದು ಬ್ಯಾತೆ ಸಂಸ್ಕೃತಿಯಿಂದ ಸನಾತನ ಸಂಸ್ಕೃತಿ ಪೂಕುಲೇನು ವರ್ಗೀಕರಣ ಮಲ್ಪೇರು ಪನ ನಿತ್ಯ ಪಾಡುನ ಪೂ ಒಂದು ದೇವರಿಗೆ ನಿತ್ಯ ಪಾಡು ಈ ನಿತ್ಯ ಕಾಂಡ ಪಡೆಯಡಿ ಎಲ್ಲ ಕಾಂಡಗೆ ಪುಡ ಪೂನು ಪನ ನಿತ್ಯ ಅವು ಮೈಲೆ ಹಾಪುಂಡು ಇನಿ ಪಡೆಯಡಿ ಎಲ್ಲ ಗೆಪ್ಪುಡು ಇದನ್ನ ಮೈಲೆ ಹಾಪುಂಡು ಇದನ್ನ ಪನ್ನ ಮೈಲೆ ಹಾಪುಂಡಾಗ ಅವು ಪೂಕುಲು ಕುರಿಯುವ ಹೆಚ್ಚಾದ ಕುರಿನಂಚಿನ ಪೂಕುಲು ಕೆಲವು ಉಪ್ಪ ನುಂಗು ನಂಚಿನ ಪೂಕುಲು ಕೆಲವು ಉಪ್ಪ ಅಂಚೆದ ಅವು ವರ್ಗೀಕರಣ ಅಲ್ತಾರೆ ಕೆಲವು ನಿತ್ಯ ಪಾಡುನ ಪೂ ಅವು ನಿತ್ಯ ಪಾಡು ನಿತ್ಯ ಗೆಪ್ಪೋಡು ಕೆಲವು ಪೂಕುಲೆ ನೀರು ವಾರಗೊರ ಸಾಪ್ತಾಹಿಕ ಒಂಜಿ ಇನಿ ಪಡೆಯಡ ಒಂಜಿ ವಾರ ಮುಟ್ಟ ನಡಪುಂಡು ಅಂಚೆ ನಮ್ಮ ವಾರ ಪೂ ನೀರು ದೀಪಿನಿ ನಮ್ಮನ್ನು ನಿತ್ಯ ದೈವಲೆ ಪೂ ಅದು ನಿತ್ಯ ಪೂ ನಿರ್ದೀಪಿನ ದೈವಲ್ಲ ನಮ್ಮನ್ನು ದೈವಾರಾಧನೆ ಎಕ್ಕಡೆ ಪಂಡಿರಿಗೆ ಒಂಜಿ ವ್ಯಾಖ್ಯಾನ ಕುಲ್ಲಾರ ಪೂಜಿ ನಮ್ಮನಲ್ಲೂ ತ್ರಿಕಾಲ ಪೂಜೆ ಪಡೆಪಿನ ದೈವಾರಾಧನೆಲ್ಲ ಉಂಡು ನಿತ್ಯ ಪೂಜಾ ಆಪಿನ ದೈವಾರಾಧನೆಲ್ಲ ಉಂಡು ಸಾಪ್ತಾಹಿಕ ಆಪಿನಲ್ಲ ಉಂಡು ಮಾಸಿಕ ಆಪಿನಲ್ಲ ಉಂಡು ಸಂಕ್ರಾಂತಿ ಆಪಿನಲ್ಲ ಉಂಡು ಅರ್ಧವಾರ್ಷಿಕ ಆಪಿನಲ್ಲ ಉಂಡು ವಾರ್ಷಿಕ ಆಪಿನಲ್ಲ ಉಂಡಿರಿ ಸರಿಯತೆ ನಾನು ಒಂದೇನು ಬಿಡ್ತೀರಿ 16 ವರ್ಷಗರ ಆಪಿನಲ್ಲಿ ಉಂಡು 2 ವರ್ಷಗರ ಆಪಿನಲ್ಲಿ ಉಂಡು 4 ವರ್ಷಗರ ಆಪಿನಲ್ಲಿ ಉಂಡು 5 ವರ್ಷಗರ ಆಪಿನಲ್ಲಿ ಉಂಡು ಪ್ರಭೇದಲ್ಲಿ ಮಸ್ತು ಇಲ್ಲ ಅಂಚೆ ನಂಗೆ ಇದಮಿತ್ತ ಮಂದು ಒಂಜಿ ಚೌಕಟ್ಟು ಕುಲ್ಲಾರ ಆಪಜಿ ಅಂಚಿನಲ್ಪ ಈ ಪೂತ ವಿಚಾರ ಬರ್ನಾಗ ನಿತ್ಯ ಪಾಡುನ ಪೂಕುಲು ಒಂಜಿ ವರ್ಗ ನಂಡ ವಾರಗೊರ ಪಾಡುನ ಪೂತ ಒಂಜಿ ವರ್ಗ 15 ದಿನಕ್ಕೊರ ಇನಿ ಪಡೆಯಟ 15 ದಿನ ಮುಟ್ಟ ಪೂ ಫ್ರೆಶ್ ಇಂದ ಅರ್ಥ ಅವು ಬದಲಾವಣೆ ಅಲ್ಪಣ ಮೈಲೆ ಹತ್ತಿರದ ಅರ್ಥ 15 ದಿನಕ್ಕೊರ ಬದಲಾವಣೆ ಅಲ್ಪನ ಪೂ ತಿಂಗುಲ್ಗೊರ ಬದಲಾವಣೆ ಅಲ್ಪನ ಪೂ ಆಜಿ ತಿಂಗುಲ್ಗೊರ ಬದಲಾವಣೆ ಅಲ್ಪನ ಪೂ ವರ್ಷಗೊರ ಬದಲಾವಣೆ ಅಲ್ಪನ ಪೂಕುಲಿಲ್ಲ ಐಟಿರೆಗ್ ಕೇಪುಲ ಪೂನು
ಸಾಧಾರಣ ಮಟ್ಟದ ವಾರದ್ದು 15 ದಿನ ತಿಂಗಳು ಮುಟ್ಟ ಬಳಕೆ ಆಲ್ಪನ ಪದ್ಧತಿ ಉಂಟು. ಅವು ನಿಜವಾದ ವಾರಗೂ ಬಳಕೆ ಆಪಿನ ಪೂ ನಿಜವಾದ ಅಂಡ ಅವು ನಮ್ಮ ಸಂಕ್ರಾಂತಿ ಪೂನೀರು ದಿಪ್ಪಿನಗಳು ದಂಡ ತಿಂಗಳು ಬಳಕೆ ಆಲ್ಪನಲ್ಲ ಕ್ರಮ ಉಂಡು. ಅಂಚದು ಅತ್ಯಂತ ಒಂಜಿ ಇರು ಇನಿ ಕೇಪ್ಲ ಪೂದಿಯಾರ್ದಂಡ ನಾನು ಒಂಜಿ ತಿಂಗಳು ಮುಟ್ಟ ಇರು ನಿತ್ಯ ಪೂದಿನ ಫಲ ಇರೇ ಅವು ದಾಯಗಿಂದ ಪನಲಿ ವಾರ ಬಳಕೆ ಮಲ್ಪೋಲಿ ಪನ್ಪುನ ಕಾರಣದಾದ ಆ ಪೂತ ವಿಶೇಷ ಗುಣಕುಲು ಆ ಪೂ ಪಕ್ಕ ಹಾಳಾಪುಜಿ ಕುರಿಯುಜಿ ಅವು ನುಂಗುನ ಪೂ ಅವು ಕೆಲವು ಪೂಕುಲು ಕುರಿಯುವ ಒಂದು ಕುರಿಯುನ ಪೂ ಅಥವಾ ಒಂದು ನುಂಗುನ ಪೂ ಬಕ್ಕ ಆ ಪೂತ ವಿಶೇಷ ಗುಣಲಕ್ಷಣಲೇನೆ ನಮ್ಮನ ಹಿರಿಯರ್ನಗುಲು ಏನೆಲ್ಲ ಒಂಜಿ ವಿಚಾರವನ್ನು ಒಂದೇನೆ ಐಕೆ ನಿಗದಿಪಡಿಸವರ್ದಂತೆ ಒಂದು ಪೂ ಒಂಜು ವಾರ ನಡಪುಣಂದು ಪನ್ಪೇದನ್ನ ಆ ಪೂತ ಮಿತ್ತಗಲೆ ಮೋಕೆತ್ತು ಆ ಪೂಟ ಒಂಜಿ ವಿಶೇಷ ಗುಣಲಕ್ಷಣ ಪುಂಡು. ಆ ಗುಣಲಕ್ಷಣ ನಂಗೆ ತೆರಿಯಂದೆ ಪೋದಿಪ್ಪು ಅಗಲೆ ತೆರಿದಿಪ್ಪುಂಡು ಇತೀರು ನಮ್ಮ ಬಕುಳ ಪೂನಾಗ ರಂಜೇದ ಪೂತ ವಾಯಿದ ಒಂಜು ವರ್ಷ ಇನಿ ಪಾಡ್ಯಾಡ ನಾನು ಒಂಜು ವರ್ಷ ಮುಟ್ಟ ಬ್ಯಾತೆ ಪೂ ಪಾಡೋಡು ದೇವರಿಗೆ ಒಂದು ನಿರಂತರ ಹೊಸ ಪೂ ಒಂದು ಅರ್ಥ ಒಂಜು ವರ್ಷಕ್ಕೆ ನೀರು ಹಿಂಗೆ ಪೋಡು ಆಯ್ತ ಬನ್ನ ಆ ಪೂ ನುಂಗುಂಡಲ ಆಯ್ತ ಕಮ್ಮೆನ ನಿರಂತರ ಕೊರೊಂದು ಪುಂಡ್ಬೇಕು ಒಲ್ಪಲ ದುರ್ವಾಸನೆ ಇಂಚಿನ ದಾಲ ಬರ್ಪುಜವು ಬಕುಳನ ಗೊತ್ತಾನ ತೆರಿಗೆ ರಂಜೆ ನಮ್ಮ ರಂಜೆ ಏನಪ್ಪ ಕೆಲವರು ರಂಜಿರ್ ಅನ್ಪೇರು ಅಂಚೆ ನೀರಿಗೆ ಉಂದುಲ ಓ ಕೇದಗೆಲ ದೀರ್ಘ ಸಮಯ ಬರ್ಪಿನ ಅಂಚಿನ ಪೂ ಈ ಕೇಪ್ಲ ಪೂ ಉಂಡತೆ ಅವೇನು ಕೋಲ ಕಟ್ಟುನ ವರ್ಗದಗುಲು ಆಗಲ್ನ ಕೈಕ್ ಕಟ್ಟರೆ ಪುರ ಆಯ್ತಾ ಚೆಂಡು ಮಂಡೆಗೆ ದಿವರೆಲ್ಲ ಬಳಕೆ ಹೊರ ಮಲ್ತಿದ್ರಾಗಲಿ ಮಸ್ಸಮಯ ಬರ್ಪುಂಡು ಅವನ ಇದು ಮಲ್ಲಿಗೆ ಪೂತ ಇನಿ ಬಣ್ಣಗುಡು ಇತ್ತ ಗೆತ್ತಿದು ಬೋಪೇರು ಬನ ಕೊಲ ಪಿರಿಯನ ಗೆತ್ತಿದು ಬೋಪೇರು ಅವಳು ಒಂದು ಕೇಪ್ಲದ ಪೂ ಅಂಚೆ ಗೆತ್ತಿ ಪೂಜೆರು ಅವು ಬಕ್ಕಲ ಬಳಕೆ ಅಲ್ಪಲಿ ಅಂಚದ ಯಾನಿರಿಗೆ ಪನ್ಯ ಒಂದು ಸನಾತನ ಸಂಸ್ಕೃತಿದ ದೇವಸ್ಥಾನಗಳು ಮಾತ್ರ ಅನ್ವಯ ಆಪುಂಡು ದೈವಾರದ ನಡೆ ಅನ್ವಯ ಆಪುಂಡು ಆಪುಜಿ ಪಂಡ್ರಜ್ಜಿ ಅವು ಕೈ ಕಟ್ಟು ನನ್ನ ಇಡೆ ಮಂಡೆ ದೀಪ ನನ್ನ ಕೇಪ್ಲ ಪೂತವೇನು ಅವು ಇನಿ ಕಟ್ಟಿನ ಬ್ಯಾತನೆಕ್ಲ ಬಳಕೆ ಅಲ್ಪೇರು ದೇನ ನುಂಗುಂಡಲಗಳು ಬಳಕೆ ಅಲ್ಪೇರು ದೇನ ಆಯ್ತಾ ಪೊರ್ಲು ಪೂ ಪೂಜಿ ಅವು ಕುರಿಯುಜಿ ಇಂಚಿನ ಪದ್ಧತಿ ಉಂಡು ಅಂಚದ ಆ ಪೂಕುಲ್ನ ವರ್ಗೀಕರಣ ಐಕೆಲ್ಲ ಗುಣಲಕ್ಷಣ ಮಿತ್ತು ಆಯಾಯ ಪೂಕು ಇತ ಒಂದು ಕೇಪಲ ಪೂ ಇರಗು ನಮ್ಮತ್ತೆ ಒಂಜಿ ವಾರ ಸಾಧಾರಣ ತಿಂಗಳು ಮುಟ್ಟ ಬಳಕೆ ಅಲ್ಪ ತಿಂಗಳು ಪೂ ದಿಪ್ಪಿನಗುಲ್ಲ ಕೇಪಲ ಪೂದಿ ನನ್ನ ಬಕ ಕುಡಂಜಿ ಸಂಕ್ರಾಂತಿಗೆ ಬದಲಾವಲ್ಪು ಅಂಚದ ಆ ಸಂಕ್ರಾಂತಿ ಮುಟ್ಟ ದೈವಗೂ ಇರು ಪೂ ನೀರು ನಿತ್ಯ ದೀಜಾಡಲ್ಲ ನಿತ್ಯ ಪೂ ನೀರು ದಿನನೇ ಫಲ ಇರಗೆ ವಿಶೇಷವಾದ ಕೇಪುಳ ಪೂಗು ಒಂಜಿ ವಾರ ಅಥವಾ ಒಂಜಿ ತಿಂಗಳು ಬಕುಳ ಪೂ ಅಥವಾ ರಂಜ ಪೂಗು ಒಂಜಿ ವರ್ಷ ಆಯ್ತಾ ವಿಶೇಷ ಗುಣಕುಲು ಏನಪ್ಪ ಅಂದುವಂತೆ ತೆರಿಪಾದ ಕುರುಲಿ ವಿಶೇಷ ಗುಣ ನಾಗ ಎಂಕ್ ತೆರಿದಿನ ಮಟ್ಟಡು ಪನ ಯಾನ್ ನಾನು ಸಾದಾ ಕೆರಡ ಗಂಟೆಗೆ ಬಕ್ಕಲ ಬ್ಯಾತೆ ಉತ್ತರಲು ಇಪ್ಪ ಎಂಕ್ ತೆರಿದಿನ ಮಟ್ಟಡು ಒಂಜಿ ಆ ಪೂ ನುಂಗುದು ಬಕ್ಕಲ ಆಯ್ತ ಪರಿಮಳ ಜಾಸ್ತಿ ಒಂದು ಪೂಪುಂಡು ನುಂಗಿನ ಆಯ್ತ ಪರಿಮಳ ಜಾಸ್ತಿ ಒಂದು ಪುಂಡು ಆಯ್ತ ಏನು ಹಾಳಾ ಪೂಜವು ಅಂಚನೆ ಹೊರಿ ಉಂಡು ಒಂಜವ ಗುಣ ಬಕರ ರಡ್ನ ಗುಣ ಇರ ಕೇಪ್ಲದಂದಂಡ ಐಟ್ ವಿಶೇಷ ಪರಿಮಳಜ್ಜಿ ಕೇಪ್ಲ ಪೂಕು ವಿಶೇಷ ಪರಿಮಳಜ್ಜಿ ಇರೋ ಜಾಸ್ತಿ ಅವಿನೊಂದೇನು ಪುರ ಪಿಂಟದ ತುಯರ್ಡಾಯ್ತು ಒಂಜಿ ಕಮ್ಮೆನ ಬರ್ಪುಜಿಂದಲ ಅಜ್ಜಿ ಅಣ್ಣ ನೈಸರ್ಗಿಕವಾದ ತುಯರ ಪಂಡ ಇರಿಗೆ ಕಮ್ಮೆನ ಬರ್ಪುಜಿ ದೈವಲ್ನ ಒಂಜಿ ನುಡಿ ನೀರು ಗಮನಿಸದಾರಡ ದೈವಲ್ನ ಒಂಜಿ ನುಡಿ ನೀರು ಗಮನಿಸದಾರಡ ದೈವಲ್ ಬನ್ಪ ಕೊರಿಂಚಿನ ಗಂಧೋಗು ಪರಿಮಳ ಪುಟ್ಟಾವ ಅನ್ಪ ಸರಿ ಅದೇ ಈರ್ ಗಂಧ ತಾರೆದಾರೆ ತರದೆ ಗಂಧ ತರೆದಿನಕ್ಕೆ ಪರಿಮಳಜ್ಜೆ ಉಂಡು ಮಗ ದೈವೇನ ಪರಿಮಳ ಹುಟ್ಟವನು ಗಂಧದ ಕೊರಡು ನೀರು ತರೆತಾರೆ ಸರಿಯೇ ಗಂಧದ ಕೊರಡು ಪರಿಮಳ ಉಂಡೆಜ್ಜೆ ಉಂಡು ಪರಿಮಳ ಉಂಡು ಒಂದತ್ರ ಪರಿಮಳ ಐಕೆ ಶ್ರೀಗಂಧ ಅನ್ಪಿ ಸರಿಯತೆ ದೈವ ಅನ್ಪಿದೇನೆ ಕೊರ್ನ್ಯ ಗಂಧಗೂ ಪರಿಮಳ ಪುಟ್ಟ ಒಂದು ದೈವದ ನುಡಿ ಉಂಡೆಜ್ಜೆ ಉಂಡು ಈರ್ ಗಂಧ ತರೆಪನೇ ಪರಿಮಳ ಮಗ ದೈವನೇ ಪುಟ್ಟವನಕ್ಕೆ ಅವು ಈ ಪರಿಮಳ ಅಂಚತ್ ಇರು ಉಂದೆ ನಮ್ಮನ್ನ ಪದ ವ್ಯತ್ಯಾಸಲು ನಂಗೆ ನಮ್ಮ ಶಿಕ್ಷಣವಂತ ಅವಿದ್ಯಾವಂತೇರು ನಂಗೆ ಶಿಕ್ಷಣ ಉಂಡು ಶಿಕ್ಷಣ ಅನ್ನಗ ಪದತ್ತ ಅರ್ಥನೇ ಇರಿಗೆ ಪಾತ್ರೆ ಬರ್ಪುಣು ಬನ ಒಂದು ಪದತ್ತ ಉಚ್ಚಾರಣೆ ಬರ್ಪಿನಿಗೆ ಶಿಕ್ಷಣ ಅನ್ಪಿದೆ ನಮ್ಮ ಶಿಕ್ಷಣವಂತ ಅವಿದ್ಯಾವಂತೇರು ನಂಗೆ ವಿದ್ಯೆಜ್ಜಿ ದೇಗನ್ನಗ ತುಲೆ ಗಂಧನ್ನಗ ಅವು ಮಿಡಿಲ್ ಸ್ಟೇಜ್ ಗಂಧನ ಪರಿಮಳ ಅಂದ ಅರ್ಥತ್ ಗಂಧ ಎಡ್ಡೆ ಗಂಧ ಬತ್ತಂದವು ಅವು ಸುವಾಸನೆ ಸುಗಂಧ ಕರೆ ಸರಿಯೇ ಅವೇ ಹಾಳು ವಾಸನೆ ಬತ್ತಂದಂಡ ದುರ್ವಾಸನೆ ಅಥವಾ ದುರ್ಗಂಧ ಅಂಜನ ಗಂಧನ್ನಾಗ ಅವು ನ್ಯೂಟ್ರಲ್ ಸ್ಟೇಜ್ ಈತ ನೀರೆಂಚ ನೀರಿಗೆ ತೀಪೆಂಡೆ ಪುಲಿ ಉಂಡೆ ಉಪ್ಪುಂಡೆ ಒಗರುಂಡೆ ಖಾರ ಉಂಡೆ ಅಂಜನ ಓ ರುಚಿ ಇಜ್ಜಿ
ಆಂಡ ನೀರ್ದನೇ ಒಂಜಿ ರುಚಿ ಬೇತೆ ಉಂಡು ಉಂಡು ಅದೇ ಇರಗೆ ಈ ಷಡ್ರುಚಿಕ್ಲೇನು ಬಿಡ್ದು ನೀರ್ದನೇ ಒಂಜಿ ರುಚಿ ಬೇತೆ ಉಂಡು ಉಂಡು ಅಂಚನೆ ಗಂಧನ್ನ ಐಕ್ ಒವ್ವೇ ರೀತಿದ ಕಮ್ಮೆನ ದಾಂತಿನ ಸ್ಥಿತಿ ಗಂಧ ಅವೇ ನಿರ್ಗಂಧ ಸ್ಥಿತಿ ಐಕ್ ಪರಿಮಳ ಹೆಜ್ಜೆಕ್ ಪರಿಮಳ ಪುಟ್ಟುಂಡ ಸುವಾಸನೆ ಜನ ಸುಗಂಧ ವಾಸನೆ ಪುಟ್ಟುಂಡ ದುರ್ವಾಸನೆ ಜನ ದುರ್ಗಂಧ ಅಂಚನೆ ಒಂದು ಮಿಡಲ್ ಸ್ಟೇಜ್ ಅವು ಕೊರ್ನೆ ಗಂಧನಗ ಒಂದೇನು ಪನ್ಪಿನತ್ತ ಅವು ಏನನ್ನು ಕೊರ್ತುಂಡ ಆ ಕೆಲಸನು ಪರಿಪೂರ್ಣ ಮಲ್ತು ಕೊರ್ಪೆ ಅಂದೈತೆ ಅರ್ಥ ಸರಿ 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 ಹಾಂ ಅಂಚನೆ ಒಂದು ಇರಗೆ ಕೇಪ್ಲ ಪೂಲ ಐಕ್ ನೈಸರ್ಗಿಕವಾದ ಕೇಪ್ಲ ಪೂಕು ಪರಿಮಳ ಇಜ್ಜಿ ದೈವ ಈರ್ ಸಮರ್ಪಣೆ ಮಲ್ತಿನ ಪೂಕು ಈರ್ನ ಮನಸ್ಸದ ಅಭಿಲಾಷನೆ ಈಡೇರಿಸದ್ದು ಹೌದಾ ಈಗ ಪರಿಮಳ ಪುಟ್ಟಾರೆ ಬಲ್ಲಿ ಈರ್ನ ಬದುಕಡು ಈರು ದೈವಗೂ ಪರಿಮಳ ಕೊರ್ರೆ ಸಾಧ್ಯ ಉಂಡೆ ದೈವ ಈರಿಗೆ ಪರಿಮಳ ಕೊರ್ರೆ ಮಾತ್ರ ಸಾಧ್ಯ ಪುನ್ ಸರಿಯತೆ ಅಂಚದು ಈರು ಖಾಲಿ ಗಂಧ ಇತ್ತಿನ ಪೂನು ಕೊರ್ನಿ ಐಕ್ ಸುಗಂಧ ಪುಟ್ಟದವು ಈರ್ನ ಬದುಕು ಪರಿಮಳ ಪುಟ್ಟವಡು ಒಂಜಿ ಅರ್ಥ ರಡ್ನದ ಅರ್ಥ ಕೇಪ್ಲ ಪೂವೇ ದಾಯಗಂದು ಒಂದು ಇರೆಗ್ ವಿಶೇಷವಾದ ಯಾನ್ ಇದ ಮುಟ್ಟ ಅರ್ಥ ಪಂಡ್ರ ಪೂಜಿದೆ ಅನ್ನ ಜನಸಾಮಾನ್ಯರಿಗೂ ಇತ್ತೆ ಅನ್ನ ದುಂಬು ಪನ್ಪಿನ ಅರ್ಥ ಏತ್ ಅರ್ಥ ಆಗೋದು ನಿಂಗೆ ಗೊತ್ತು ಪನವು ಸಾಮಾನ್ಯರಿಗೆ ಪಂತಿನ ಅರ್ಥ ಅತ್ತು ಮತ್ತು ಸಾಧಕ ಬುದ್ಧಿತ್ತಿನಗಳಿಗೆ ನನ್ನ ದುಂಬು ಪನ್ಪಿನ ಪಾತ್ರ ಅರ್ಥ ಅವು ಏರು ಸಾಧಕೇರ ಒಂಜಿ ಮನುಷ್ಯ ಸಾಧನೆ ಮಲ್ಪೊಡ್ದಂಡ ಆಯನ ದೇಹುಡು ಷಟ್ಚಕ್ರಲ್ಲ ಇದನ್ನು 7 ಚಕ್ರ ಅಂತ ಮನ್ಪನ್ಮ ಆ ಷಟ್ಚಕ್ರ ಅಂತ ಮನ್ಪಂಡ ಆಜಿ ಚಕ್ರಲ್ಲ ಆಜಿ ಚಕ್ರಲೆಡ್ ಮನುಷ್ಯನ ಆಧರಿಸದ ಪತೊಂದು ಪುನಃ ಚಕ್ರ ಮೂಲಾಧಾರ ಚಕ್ರ ಅವನಮ್ಮನ ಬೆರಿಕೊಲ್ದು ಅತ್ಯಂತ ತೀರ್ಥ ಮಲಮೂತ್ರ ಗುದದ್ವಾರದಲ್ಲಿ ಪೈಪುನ ಚಕ್ರದ ಆಧಾರ ಕೊರ್ದು ಪನಂದುಲ್ಲ ಅಂದೆ ಜಗದೀಶರೇ ಇನಿ ನಮಕ್ ಪೂತ ಕಾಡ ಪೂಪಂಡ ದಾದ ಪಂದು ಸಾಮಾನ್ಯವಾದ ಅರ್ಥ ಕೊರ್ದು ಎಂಕಲಿಗೆ ತೆರಿಪಾಯರು ಇತ್ತೆ ಈರು ಪಂಡರ್ ಈ ಪೂತ ಬಗೆಟ್ ಅರ್ಥ ಮೂಲಾಧಾರ ಚಕ್ರೋಡ್ಲ ಕೊರ್ಪೆ ಬಂದು ಪಂಡರ್ ಇನಿಕಾವನಗ ಈ ಒಂದು ಅಧ್ಯಾಯನ ಮುಗಿಪಾಗ ನನ್ನ ದುಂಬುದ ಎಪಿಸೋಡು ಚಕ್ರದ ಆಧಾರವಾದ ಎಂಚ ಆ ಪೂಕು ಮಹತ್ವ ಉಂಡು ಬಂದು ತೆರಿಪಾವಡು ಬಂದು ಏನಂಬ ಆ ತಿನೆಂಟು ಮುಕ್ಟ ಜಿಜ್ಞಾಸುಲು ದಯದಿದ್ದು ಕುತೂಹಲುಡು ಕಾತೊಂದಿಪ್ಪಲಿ ಧನ್ಯವಾದ ನಮಸ್ತೆ.